ಮಾತೆರ್ಲ ಇಂಚಲ್ಲಾರು ಎಂಕಲ ಏಪಲ ಒಂತ ದಿನ ಮಸ್ತ್ ಬಾಕಿ ದೀದಿ ಎಂಕಲ ವಿಡಿಯೋ ಆಪಿನಿ ಡೈಲಿ ಆಪುಜಿ ಒಂತ ಟೈಮ್ ದ ಪ್ರಾಬ್ಲಮ್ ಆದಿಪ್ಪು ಕೆಲವೊಂಜಿ ಸಮ್ ರೀಸನ್ಸ್ ಇನಿ ಎನ್ನ ಅಡಿಗೆ ಕೋಣೆಡು ಎನ್ನ ಹಸ್ಬೆಂಡ್ ಬೈದು ದಾದನ್ ತಿರ್ಗೊಂದುಲ್ಲೇರು ಸ್ವಚ್ಛಪಾಯತುಲ್ಲೆ ದಾದಂದು ಕಿಚ ಅಡಿಗೆ ಅನ್ಪೇನೆ ಬರ್ಪುನೆ ಇಜ್ಜಿ 100% ಸ್ವಚ್ಛಪಾಯತುಲ್ಲೆ ಕಿಚನ್ ಒಂದುವೆ ಬೇಲೆ ಆಪಿನಿ ದನಿಕಲ್ನ ದಾದ ಅನ್ಪುನಿ ವೈನ್ ಮಲ್ಪುನಿ ಎನ್ನ ಮಗಲ್ ಕಲ್ಪಾಡೋದಿಲ್ಲ ಅದು ಅವು ವೈನ್ಗಂತೂ ಹತ್ತು ಮಲ್ಪುನಾರು ಅವೊಂದು ಜ್ಯೂಸ್ ದ್ರಾಕ್ಷಿ ಸ್ಕ್ವಾಶ್ ಮಲ್ಪುಗ ಆಂಟಿ ಪಂದ್ ಬರ್ತೀನಿ ರೆಸಿಪಿ ಅದ ಅಂಚ ಕಲ್ತದೆ ನಾ ಹಸ್ಬೆಂಡ್ ಆಂಟಿ ನ ಪುದರ್ ಮಾತ್ರ ಕೇನು ಚೆಂಗ್ಲೆ ಗೊತ್ತುಜ್ಜಿ ನಮ್ಮ ಫಿಶ್ ಸ್ಟುಡಿಯೋ ಆಂಟಿ ಅಂದೆ ಬಂಟ್ನಿ ಅರೇನು ಎಂಗ್ಲ ಫೇವ್ರೇಟ್ ಆಂಟಿ ಎಂಚಿನ ಏಕ್ಲ ಪಾಪ ರೆಸ್ಪಾನ್ಸ್ ರಪ್ಪ ಮಲ್ಪೀರು ಇತ್ತೆಲ್ಲ ಅಂಚೆ ನಾನು ಕೇಂದ್ರ ಪಕ್ಕ ಗುಡ ಪಾಪ ಗಡಿ ಗಡಿ 2 ಸತಿ ಕಾಲ್ ಮಾಡ್ತದೆ ಕೇಂಡೇರು ಆಕ್ಚುಲ್ ಅದು ನಮ್ಮ ಲಾಸ್ಟ್ ಟೈಮ್ ಆಗಲಿ ಇಲ್ಲ ಪೋಯಿನಪ್ಪ ಕೊಡ್ದಿತ್ತೀರು ಅರೊಂಡೆ ಒಂದು ದಾದ ತೋಲೆ ಪರ್ದು ಅಂಡು ಈಗ ಫಸ್ಟ್ ಗೊತ್ತಾಯ್ತು ಇಂಚಿನಂದು ಒಂಜಿ ಪುಲಿ ಪುಲಿ ಇತ್ತುಂಡು ಅಂಚ ಇಂಕ್ಲೂರ ಕೋಕ ಮಂದಿ ಯಾವತ್ತು ಬೊಕ್ಕ ಇಂಚಿನಂದು ಬಾರಿ ಗಂಡದ ಬಂಡದ ಬಕ್ಕ ಬಂಡಿರ ಅವು ದ್ರಾಕ್ಷದ ಜ್ಯೂಸ್ ಅವು ಪಂಡ ಫ್ರೆಶ್ ಇತ್ತೇನೆ ದ್ರಾಕ್ಷಿನ ಎತ್ತಿಲ್ಲ ಕಾತು ಶೋಕ್ ಇತ್ತಂಡು ಅಂಚ ಪಾಪ ಬಂಡಿ ಇಂಚೆ ಇಂಚೆ ಕನಕ ಮಲ್ಪಲೆ ಶೋಕ್ ಹಾಕೊಂಡು ಕಪ್ಪು ದ್ರಾಕ್ಷಿ ಅವಡು ಎಲ್ಲ ಎನ್ನ ಮಗಲು ಉಡುಪು ಜಾಲು ಒಂತೆಂದುವೆ ಪ್ರಾಬ್ಲಮ್ ವಿಡಿಯೋ ಮಲ್ಪರೆ ದಾನೆ ಆಪುಜಿ ಗಂಟ ಅಲ್ಲ ಅಲ್ಲಿ ಉಡುಪು ಜಾಲ ಪಣ ಹಿಂಗ್ ಒಂಜಿ ಹೆಂಗ್ ಇಕ್ಕಟ್ಟ ಅವನುಂಡು ಜಾಗ ಟೆನ್ಷನ್ ಅನ್ಕೊನಿ ಐಟಮ್ ಪೂರ ಮಸ್ತ್ ಆಗ್ತದೆ ಬೊಕ್ಕ ನೀವೆಲ್ಲ ಮತ್ತಂತೆ ಸಪೋರ್ಟ್ ಹಿಡಿದು ಸೋಪ್ದು ಆರ್ಡರ್ ಅಂತ ಉಂಡು ಅವಂತ ಪ್ಯಾಕಿಂಗ್ ಒಂದು ನನ್ನ ಹತ್ತು ಸಪೋರ್ಟ್ ಇಂಚೇನೆ ಇಪ್ಪಾಡು ನಾನಲ್ಲ ಕೆಲವು ಐಟಮ್ಸ್ ನಂಗೆ ಪಾಡುವ ಸದ್ಯಗೆ ಪ್ಲಾನ್ ಅವನುಂಡು ಉಡುಪು ಜಾಲ ಎಕ್ಸ್ಪೀರಿಯನ್ಸ್ ಅವಡಿಗೆ ಅಡಿಗೆ ಅಂತದ್ದು ನಾನು ಅವಳ ಕಾರ್ ಪೂರ ಮಿತ್ತದು ಇದು ಅಡಿಗೆ ಅವನುಂಡು ಬಚ್ಚಿನ ಮುಂತುಂತದ್ದು ಎನ್ನ ಮಗಲ್ ಮಸ್ತ್ ಬುಲ್ತೊಂದಿಲ್ಲ ಇದು ಎಂಕ್ಲು ಈ ರೆಸಿಪಿನ ದಿತ್ತೆ ಜಸ್ಟ್ ಎಂಕ್ಲೆ ಸ್ಯಾಂಪಲ್ ಮಲ್ತೊಂದಿಲ್ಲ ಎಂಕ್ಲಿಗೆ ಎಂಚಂಡು ತೂಕ ಅಂದ್ ನೆಕ್ಸ್ಟ್ ವಿಡಿಯೋ ಮಲ್ಪುವ ಫುಡ್ ಮೀಡಿಯಾ ಟ್ರಾವೆಲರ್ ಪಾಡುವ ಸದ್ಯಾಗ ಇತ ಪಾಡ್ದುಜ ನನ್ನ ಸದ್ಯಾಗ ಪಾಡುವ ನಮ್ಮ ಸ್ಯಾಂಪಲ್ ಎಂಚ ಚುಚೂರು ಮಲ್ಪೇರು ಇಂಕ್ಲ ಮಸ್ತ್ ವಿಷಯದಾದ ಬಣ್ಣ ಎಂಕ್ಲೆ ಕ್ಲೀನ್ ಅದಾವು ಒಂಜಿ ಅಂದ ಚಿಕ್ಕೊಡು ಎಂಚ ಮಲ್ಪೊಡು ಬಂಟ್ನ ಆಯ್ತಾ ನಾಡೊಟ್ಟು ಒಂಜಿ ಮೋಲು ಹಾಯ್ ಅಂಬ್ಲೆ ಮೋನ್ ಹಿಡ್ದಾವಲ್ಲ ಇಜ್ಜಿ ಒಂದು ಏನ್ ದಾದನ ಪಂಡ್ರೆ ಬತ್ತೆ ಅವ ಈ ರೆಸಿಪಿ ಪಂಡರದ ಮಲ್ಪುನಿ ಎಂಕುಲು ಒವೇ ರೆಸಿಪಿ ಆದಿಪ್ಪಡ ಫಸ್ಟ್ ಎಂಕುಲು ಟ್ರೈ ಮಲ್ಪುವ ಎಂಚಾತಂದು ದಾದ ಪಂಡ ಎಂಕ್ಲೆ ಫಸ್ಟ್ ಟೇಸ್ಟ್ ಗೊತ್ತಾವಡತ್ತ ಓಕೆ ಎಡ್ಡೆ ಉಂಡು ನಾಣ ಮಾತ್ರ ಮಲ್ಪುನಿ ಅಂಚಾರಬಹುದು ನಮ್ಮ ಪಾಡ್ನ ರೆಸಿಪಿ ಅವಳ ಫೇಲ್ ಇಜ್ಜಿ ಅವಳಿಗೆ ಅಂಚ ಕಿಚನ್ ದಾದೆ ಬೇಲೆ ಮಗ ಕಿಚನ್ ದಾದೆ ಬೇಲೆ ವಿಡಿಯೋ ಮತ್ತನಿಯ ಅದೇ ಮಗ ಅವ ಈ ಪಾಡ್ದಿತ್ತೇನೆ ಉಚ್ಚಿದಾರೆ ಮೊನ್ನೆ ಪುಸ್ತಕ ಅಂತ ಹೌದು ಬಾಬು ಗೋಡೆ ಆಯ್ಜ ಎಂಕ ಕೈ ಬಚ್ಚಿಂಡು ಆರವಳು ಮಲ್ಪುನು ಬೇರೆ ಬುಡ್ನ ಅಡಿ ಬತ್ತುಂಡು ಸಕ್ಕರತ್ತ ಕೈ ಹೊಡ್ರಜ್ಜಿ ಕೈ ಮಾಡೋ ಒಂದೇ ಪೊಡ ಓಕೆ ಶಬಾ ಕೋಡೆ ನೈಟ್ ಮಲ್ತದನ ದ್ರಾಕ್ಷಿದ ಜ್ಯೂಸ್ ರೆಡಿ ಮಂತು ಅಂತೀರದ ಹಸ್ಬೆಂಡ್ ಅವು ಎಂಚಾತನು ಅಂತ ಹಚ್ಬಿಡ್ತದೆ ಎಂಚಾತುಂಡು ನೆತ್ತ ಜ್ಯೂಸ್ ಮಂತದು ತಚ್ಪಾಯನಿ ಎಂಚಾಪನೊಂದು ಒಂಚೂರು ಪಿದೆ ಪೋದು ಬರೋಂಡು ಪಕ್ಕ ಪೋದು ಬರೋಡು ಕುಡ್ಲ ಮುಟ್ಟ ಚಿನ್ನಮ್ಮ ಬಾಯ್ ಬಾಯ್ ಮಗಳೇ ಮಕ್ಕಳು ಹೋದಾಂಡು ಅಮ್ಮ ಬರ್ಪ ಹೋದಪ್ಪ ರಪ್ಪ ಬಾಯ್ ಮಗ ಅವು ಕಾಲಿಂಡು ಹಂಗಿದಲ್ಲ ಅರ್ಧ ಜಾಗ ಬಾಯ್ ಮಗಳೇ ಬೇಗ ಬಪ್ಪೆ ಬಾಯ್ ಮುದ್ದು ಬೇಗ ಅಪ್ಪ ಅಂತಲೇ ಅವಳು ಕಾತೊಂದಿಲ್ಲೇರ ವೇಟಿಂಗ್ ಎನ್ನ ಮಗನ ದಾದನ ಒಬ್ಬ ಬಲಿ ಪುನಿಯೇ ಅವ ಬಲಿ ಪುನಿಯ ಬಿಡ್ಲೆ ಹಾಯ್ ಏನ ವೇಟಿಂಗಾ
ಎಂಚಿನ ಬತ್ತಿನಿತ್ತೆ ಬಾಯ್ ಬಣ್ಣ ಮೇಕಪ್ ಮುಗಿಜಿ ಕುಸಿತೇನ್ ಮೇಕಪ್ ದಾದೊಂಡಿಯ ಬೊಲ್ದು ಕೆಂಪು ಕೆಂಪು ತೋಜಿಂಡು ಅವ ಮೊಬೈಲ್ ತೋಜಿನಿ ಮಾರ್ರೆ ಏನ್ ಹೆಲ್ಮೆಟ್ ಇಜ್ಜಾನ್ ಹೆಲ್ಮೆಟ್ ನಾಡೊಂದು ಇಪ್ಪು ಬಾಯ್ ಮಗ ದುಬೈ ಒಬ್ಬನೇ ಹ್ಯಾಪಿ ಜರ್ನಿ ಇಂಕ್ಲಿಗೆ ಹ್ಯಾಪಿ ಜರ್ನಿ ಬಿಲ್ ಕೊಡು ಏನ್ ಹೆಲ್ಮೆಟ್ ನಾಡೊಂದು ಇತ್ತೆ ಅವು ಗೋಸ್ಟ್ ಇಜ್ಜಿಯಾ ಬಾಯ್ ಬಾಯ್ ಕಳ್ಕೊಡೊಂದಿಲ್ಲ ಬಾಯ್ ಬಾಯ್ ಎನ್ನನೆ ಬುಲಿಪುಂಡು ಆಂಡ್ ಕುಲ್ಲುನಗ ಸೀಟ್ ಬೆಲ್ಟ್ ಪಾಟ ಮರಪುಂದು ಈಗಿಲ್ಲಲ್ಲ ಒಂದು ನಿಮಿಷ ಕನ್ನಡದ ಅದನ್ನ ಬೂರ್ನಿಯ ನೀರ ಹೆಚ್ಚಿ ಮೊಬೈಲ್ ಸಮ್ ಪ್ರಾಬ್ಲಮ್ ಉಂಟು ರೆಡ್ ತೋಜಿ ಉಂಟು ಆಪ್ಷನ್ ಉಂಟು ಒಂಥರ ಎಂಕಲ್ನ ಇತ್ತನೇ ಇರ್ತದೆ ಒಂಥರ ವೈಟ್ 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 ಲಿಫ್ಟ್ ಎನ್ನ ತೋಜಿದಿಲ್ಲ ಅವಾಗ ಎನ್ನದಾಯ್ತು ನ್ಯಾಚುರಲ್ ಬ್ಯೂಟಿ ತೋಜಿ ನ್ಯಾಚುರಲ್ ಯಾನ್ ದಾದ ಮೆತ್ತ ವೆತ್ತ ಈರೆ ಪನ್ನೆ ದಾದ ಆನದು ಪಾಡುವೆನಾ ಲಿಫ್ಟಿಕ್ ಅವ ಒಂಜಿ ಪಾಡುವೆ ಒಕ್ಕ ಕಾಲೇಜ್ ಲಿಫ್ಟಿಕ್ ಒಂಜಿ ಪಾಡುವೆ ಪಾಡ್ದಾನ ಅವನ್ ಚೂರ ಅಂದಾತ ಪಾಡ್ತೀನಿ ಅವಳು ಮಸ್ತ್ ಪಾಡ್ದಿಸ್ ಜಸ್ಟ್ ಅದೇ पिंडू भाई आया ಯಾವ ಅವ ಇಂಕು ದಾದನ ಪರ್ಚೇಸ್ ಮಾಡ್ಬರತ್ತೆ ದಾದ ದಾದ ಹೆಂಗ್ ಎನ್ನ ಗಂಡ ಹೆಂಗ್ ಗಿಫ್ಟ್ ಹೊರ್ಪಿ ಅಯ್ಯೋ ಬೇಬಿ ಶೋಕಂಡದ ದಾದನ ಪರ್ಚೇಸ್ ಮಾಡ್ತಾರೆ ಅಂತ ದಾದನ లేపునే ఎంతసేపు లేపులే లేపులే ತಿಕ್ಕಿ ನೀನು ಪೂರ ಹಾಡ್ನಿ ನನ್ನ ಅವೇ ಓ ಇದು ಒಂದು ಇಂಚಿನ ಇದು ಬಿಯರ್ಸ್ ಅತ್ತಾ ಕಲ್ಲರ್ ಏತೈಕ ಬಿಯರ್ಸ್ ಅತ್ತಾ ಕಲ್ಲರ್ ದಾನಿ ಈ ನಮ್ನೆ ಸಾಧಾರಣ ಕೈಟಿತ್ತಿನ ಖಾಲಿ ಮಲ್ತದು ಪಿದಾಡ್ನಿ ಹಾರ್ಡು ಕುಲೊಂದಿರ ಆರಾಮಾಗಿ ಯಾನ್ ಕುಲ್ಲುನ ಕೊರ್ಚಿ ನನ್ನ ಸೀಟ್ ಬಡ ಒಂಜಿ ಕೊಟ್ಟ ನೀರು ತೆತ್ತು ಕೊಡ್ತು ಜೀರ್ ಪರ್ರೆ ಅಯ್ಯೋ ಇಂಕಿ ದೂರುಡು ಮುಲ್ ತಿನ್ರೆ ಮನಸ್ಸಾಪು ಜಪ್ಪ ದೂಳ್ತು ನಾಗ ಊಲ ಬಿಟ್ಟು ತಿಂದಾಪುಂಡು ಇಲ್ಲ ಜ್ಯೂಸ್ ಬರ್ಕೊಂಡು ಪ್ಲಾನ್ ಮಾಡ್ತಾನು ಬರ್ತೀನಿ ನಾನು ರೈಟ್ ಮಾಡೋಣ ತೋಜಿಲ್ಲ ಅಯ್ಯೋ ಮೋನೇನೆ ಕಾಲೇಜ್ ಬಂಜಿರಿ ಬಾಜಿಲ ಒಂದು ಜೋಸ್ ಹೊಸ ಮೊಬೈಲ್ ದೇವರನೆ ಪಾಪಿನಿ ಇಲ್ಲಡೆ ಸಾದಿ ಅಲ್ಪ ತಲೆ ತಿಕ್ಕಣದೆ ತೊನ್ನೆ ಇರ್ನ ಲೆಕ್ಕಡೆ ಎತ್ಕೊಟ್ಟೆ ಉಂಟೇನು ಕಾರ್ಡ್ ಧೂಳೆ ತುಂಡು ಒಂಜಿಲ ಕಡಂದು ಹೇಳಿದೆ